ಹಲೋ ಮಾತಿರೆಗ್ಲ ಲೈಫ್ ಇಟ್ ಫಸ್ಟ್ ಟೈಮ್ ಮೀಶೋ ಆ್ಯಪ್ ಹಿಡಿದು ಮೂಜಿ ಬ್ಯೂಟಿಫುಲ್ ಆಯ್ನ ಕುರ್ತಾ ಕನಪಾದೆ ಯಾನು ಅವೇ ನಿಕಲ್ ನೋಟು ಶೇರ್ ಮಾಡ್ತೊಂದುಲೆ ಫಸ್ಟ್ ಯಾನು ವೇರ್ ಮಾಡ್ತಿದ್ದೀನಿ ಬ್ಲ್ಯಾಕ್ ಕಲರ್ದ ಒಂಜಿ ಕುರ್ತಿ ಮಸ್ತ್ ಬ್ಯೂಟಿಫುಲ್ ಆದುಂಡು ನಿಕುಲ್ ನಂವರ ಯಾನ್ ನೆಕ್ ಪೇ ಮಲ್ತಿದ್ದೀನಿ ಜಸ್ಟ್ ₹185 ಆತೆ ಬ್ಲ್ಯಾಕ್ ಕಲರ್ದ ಮಿತ್ತು ವೈಟ್ದ ಪ್ರಿಂಟ್ ಉಂಡು ನನಗ ಮಸ್ತ್ ಡೌಟ್ ಇತ್ತು ₹185 ಎಂಚ ತಿಕ್ಕುಣದಾದನ ಅಂದು ಬಟ್ ಟ್ರಸ್ಟ್ ಮೀ ₹185 ಬೆಸ್ಟ್ ಆದುಂಡು ಯು ವರ್ತ್ ಇಟ್ ಬ್ಲ್ಯಾಕ್ ಕಲರ್ದ ಕುರ್ತಿ ವಿತ್ ವೈಟ್ ಪ್ರಿಂಟ್ ಇಂಕ್ ಮಸ್ತ್ ಇಷ್ಟ ಆಂಡ್ ಉಂದೇ ನಿಕುಲು ಬ್ಲ್ಯಾಕ್ ಕಲರ್ದ ಲೆಗ್ಗಿಂಗ್ ತೊಟ್ಟು ಪೇರ್ ಮಲ್ಪುಲಿ ಇಜಿನ ವೈಟ್ ಕಲರ್ದ ಒಂಜಿ ವೈಡ್ ಪ್ಯಾಂಟ್ ಇತ್ತನ ಐ ತೊಟ್ಟು ಪೇರ್ ಮಲ್ತದೆ ರಡ್ಡೆಟ್ಲ ಬ್ಯೂಟಿಫುಲ್ ಆಗಿ ತೋಜೊಂದಿತ್ತು ನಂಗೆ ಮಸ್ತ್ ಇಷ್ಟ ಆಂಡ್ ನೆಕ್ಸ್ಟ್ ಒಂದು ನೈರಾ ಕಟ್ಟದ ನೇವಿ ಬ್ಲೂ ಕಲರ್ದ ಕುರ್ತಿ ಒಂದೆಲ್ಲ ಇಂಕ್ ಮಸ್ತ್ ಇಷ್ಟ ಆಂಡ್ ಬಂಜಿದ ಮುಟ ಲೈನಿಂಗ್ ಉಂಡು ಅವು ಆಯ್ಬುಕ್ಕ ಲೈನಿಂಗ್ ಇಜ್ಜಿ ಒಂದು ಟ್ರಾನ್ಸ್ಪರೆಂಟ್ ಉಂಡು ಯಾನ್ ನೆಕ್ ಅವೇ ವೈಟ್ದ ವೈಡ್ ಲೆಗ್ದ ಹೈ ವೇಸ್ಟ್ದ ಜೀನ್ಸ್ನ ಪೇರ್ ಮಲ್ತದೆ ಒಂದಕ್ಕೆ ನಿಕುಲ್ ಹೈ ವೇಸ್ಟ್ ಪಾಂಡನೇ ಎಡ್ಡೆ ಲೋ ವೇಸ್ಟ್ ಪಾಂಡ ಪೂರ ಒಂಚೂರು ಬಂಜಿ ಜಾಸ್ತಿ ತೋಜುಡು ಅಪ್ಪಗ ನಿಕಲೆ ಕಂಫರ್ಟೇಬಲ್ ಅಂತ ಫೀಲ್ ಆಪುಜಿ ಐಗೋಸ್ಕರ ಹೈ ವೇಸ್ಟ್ ಪ್ಯಾಂಟ್ ಇತ್ತಂಡ ವೇರ್ ಮನ್ಪುಲೆ ಒಂದು ಲೈಕ್ ಮಸ್ತ್ ಇಷ್ಟ ಆಂಡು ಮೆಟೀರಿಯಲ್ ಮಸ್ತ್ ಸಾಫ್ಟ್ ಉಂಡು ನೆಕ್ಕಿ ಅಂತ ಪೇ ಮಲ್ತಿದ್ದೀನಿ ನಂಬರ ಜಸ್ಟ್ ₹308 ಈ ಒಂಜಿ ಬ್ಯೂಟಿಫುಲ್ ನೈರಾ ಕಟ್ದ ಕುರ್ತಿ ಇಂಕ್ ಮಸ್ತ್ ಇಷ್ಟ ಆಂಡ್ ನಿಕಲೆಗೆ ಇಷ್ಟ ಆಂಡ ಪಲ್ಲೆ ಬ್ಲ್ಯಾಕ್ ಇಷ್ಟ ಆಂಡ ಒಂದು ಇಷ್ಟ ಆಂಡ ಅಂದು ಪಲ್ಲೆ ಕಮೆಂಟ್ ಮಾಡ್ತದೆ ಒಕ ಒಂದು ಇಷ್ಟ ಆಂಡ ಅಂದು ಪಲ್ಲೆ ಒಂದು ಅನಾರ್ಕಲಿದ ಬ್ಯೂಟಿಫುಲ್ ಆಯ್ನ ಗ್ರೀನ್ ಕಲರ್ ಕುರ್ತಾ ನೆಕ್ ಒಂಜಿ ದುಪ್ಪಟ್ಟಲ ಉಂಡು ಪ್ಯಾಂಟ್ ಇಜ್ಜಿ ಕುರ್ತಾ ಮಸ್ತ್ ಲಾಂಗ್ ಆದುಂಡು ಪ್ಯಾಂಟ್ ನಿಕು ಲೋಲ ಪಾಡೋಲಿ ಉಲ ಹಿಡ್ದು ತೋಜುಜಿ ಏತು ಬ್ಯೂಟಿಫುಲ್ ಆಯ್ನ ದುಪ್ಪಟ್ಟ ಬೊಕ್ಕ ಗ್ರೀನ್ ಕಲರ್ದ ಬ್ರೈಟ್ ಆಯ್ನ ಗ್ರೀನ್ ಕಲರ್ದ ಬ್ಯೂಟಿಫುಲ್ ಅನಾರ್ಕಲಿ ಸೆಟ್ ಉಂದುಲ ಆತೆ ಇಂಕ ಮಸ್ತ್ ಇಷ್ಟ ಆಂಡ ನೆಕ್ ಯಾನ್ ಪೇ ಮಲ್ತಿದ್ದೀನಿ ಏತು ಗೊತ್ತುನೆ ₹493 ಈ ಮೂಜಿ ಸೆಟ್ ಎಲ್ಲ ಇಂಕ ಮಸ್ತ್ ಇಷ್ಟ ಆಂಡ ನಿಕಲಿ ಗೋವಾಂಡಲ ಬೋರ್ಡ್ ಇತ್ತಿನ ಡೋಂಟ್ ವರಿ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ತೆ ಯಾನು ಆ ಲಿಂಕನ್ನು ಕ್ಲಿಕ್ ಮಲ್ತದು ಕನಪಾಲೆ ಸೊ ಇಂಚಿನ videos ಬೋರ್ಡ್ ಇತ್ತೀರಾ ಪ್ಲೀಸ್ ಲೆಟ್ ಮಿ ನೋ ಇನ್ ದ ಕಾಮೆಂಟ್ ಸೆಕ್ಷನ್. ಬಾಯ್.